పదమొన్న కరోనా వచ్చిన చిత్త నా పొడుతుడు తన పెద్ద అప్పమ్మేనే మగన ಪುನಃ ಒಂದಿನ ಚಿತ್ರ ಬೇತು ಉದಾಹರಣೆ ಆವಾಡಿ ಅತ್ತನಾಂಡ ಅಮ್ಮೆ ರತ್ತನ ನಮ್ಮ ಸಹಿತನ ಮಗೆ ಬರಂದಿನ ಉದಾಹರಣೆ ಆವಾಡಿ ಇಂಚಿತ್ತಿನ ಪುನಃ ಮುಲ್ಪ ಇರು ಶವ ಸಂಸ್ಕಾರ ಮಂದಾರ ಅಂಚಿತ್ತಿನ ಎಂಕ್ ಸುರುತ್ತ ಕೊರೋನಾ ಎಂಕ್ ವಾಡ್ರಿ ಜಾನ್ಮೂಲ್ ರಡ್ನೆ ಕೊರೋನಾಡು ಎಂಕ್ ವಾಡ್ರ್ ಇತ್ತಂದೆ ಎತ್ತೆ ಉಂಡು ಒಂಜಿ ಪಾನೇರ್ದ ಒಂಜಿ ಮರಣ ಮಲ್ತದೆ ಬಯ್ಯ 7 ಗಂಟೆಗೆ ಆ ಬಾಲೆಗೆ ಮಗಕ್ಕೆ ಪಿರ ಪೋಯರ ಕಾಸಿಂಚಾನ ಅಂಚಿನ ಪರಿಸ್ಥಿತಿ ಇತ್ತಂದು ಬೊಕ್ಕೊಂಜಿ ಮರಣ ಕಂತದ್ದು ಸುದ್ದಿ ಇಜ್ಜಿ ಯಾನು ಅರ್ಥ ಒಂದುಳ್ಳೆನು ಪುಣ್ಯ ಅಪಾಯನ ಕಾಟ ಮಾತ್ರ ರೆಡಿ ಮಲ್ ದೀತೇನೆ ಅನ್ನ ಆ್ಯಂಬುಲೆನ್ಸ್ ಸೀದಾ ಬತ್ತು ಉಲಾಯ್ ಹೋಗುನು ದಾದ ಮರಣ ಕೊರೋನಾದ ಅಂತಿನ ದಜ್ಜಿದಾಲಚ್ಚಿ ಆಲ್ ಮಗಾಲ್ ಬತ್ತಾಲು ಓ ಮೂಲು ಉಂತ್ಯಾಲು ಆ ಸೀದಾ ಪೋತಾಲು ಯಾನಕೇಂಡೆ ಮೂಲು ಡಾಕ್ಯುಮೆಂಟ್ಸ್ ಏರ್ ಕೊರ್ಪಿನ ಎಂಕ್ಲೆಗ್ ಓಲುಂಡು ಮಕ್ಕಳು ಅಂತಾರೆ ಎಂಕ್ಲೆಗ್ಲ ಆಧಾರ್ ಕಾರ್ಡ್ ಮತ್ತು ಪೊಂಜ ಕೊರೋಡಿ ಆ ಪೊಂಜ ಸೀದಾ ಪೋಂಡು ಪುನಃ ದೀನಿ ಸೀದಾ ಪೋತೀನಿ ಬೊಕ್ಕ ಅಲ್ಲ ಪಲ್ಲಿನ ಕಂಡ ಓ ಮುಲ್ಪ ಕಾಯಿ ಬತ್ತೆ ಏನ್ ಬಂಡ ದಾದ ಮರ ಅವು ಎನ್ನ ತಮ್ಮಲೆ ಬೊಡೆದಿನ ಅಮ್ಮೇಲೆ ಅಂದ್ರೆ ಏರಿಂದ ಒಂಜಿ ನಾಯಿನ್ಕಂತ ಪಾರ್ದು ಪೋಯ್ಲಕ್ಕ ಪೋಯರ್ ಮರ ಯಾಲ ಒಂಜಿ ಮಗಲತ್ತ ಬೊಕ್ಕ ಫೋನ್ ಮಲ್ತೆ ಡಾಕ್ಯುಮೆಂಟ್ಸ್ ಮಾತ್ರ ಕೊರಂದು ಏನು ಮಲ್ಪುಜಿ ಬಂಡೆ ಕಂತ ಕೊರಿಯಾಲು ಆಯ್ತಾ ಬೊಣ್ಣೆ ಗಿಣ್ಣೆ ದಾಲ ಇಜ್ಜೆ ಕೊನೆ ಮೂಲೆ ಅವೇ ಕೊರೋನಾಡು ಕೆಲವು ನಾನು ಫಸ್ಟ್ ಕೊರೋನಾ ವಾಡ್ರ್ ಆಯ್ಪೆಟ್ಟಿಗೆ ನಂಗೆ ಒಂಜಿ ಏಜಿಯರ್ದು ಒಂಜಿ ಮರಣ ಇಡೆ ಬರ್ತೇನೆ ಸದಾಶಿವ ಸಪಾಲಿಯ ಬಂದು ಪಾಣೆ ಒಂದು ಮುಲ್ತ ನಮ್ಮ ಮನೆಯಲ್ದ ಐಟ್ ಆಂಬುಲೆನ್ಸ್ ಹಾಕೊಂಡು ಮತ್ತೆ ವಾಪೋಡಿ ಪೋನು ಕಾರ್ದು ಇಡಿಟ್ ಉಗ್ರದ್ದು ಇಡಿಟ್ ಬರ್ಪುಂಡು ಕೊರೋನಾ ಯಾನು ಒಂಜಿ ಮರಣ ಕಿಟ್ಟು ಓಪನ್ ಮಲ್ತು ಪೊತ್ತಾದೆ ಅಪ್ಪ ಎಂಕಗಳು ಬಂದೆ ಈ ಎಂಕುಲು ಈರಿನ ಧೈರ್ಯ ಮೆಚ್ಚಿ ಬಂದು ತೇಬಣ್ಣಾಗ ಅವು ಗಮ್ಟೆ ಬುದಳಕ ಎಣ್ಲಕ್ಕದ ನಮ್ಮ ಈ ಕಿಟ್ ಹತ್ತು ಪ್ಲಾಸ್ಟಿಕ್ಡ್ ಸುಂದದ ಬರ್ಪೀನಿ ಅವು ಉಲಾಯ್ ತೂದೆ ತೊಂದಿಜಿ ಮಾತೆ ಅಂದಂದ ఆయన ಬಗ್ಗೆ ಹೆಂಗೆ ಕತ್ತೇರು ಯಾನ್ ಪಂಡೆ ನಿಕೊಲೊಂದು ಇತ್ತ ತೂಗಳು ಸೀದಾ ಪೋಪಾರು ಮುಲ್ ಪುಲ್ಯ ಮುಟ್ಟ ಪಜಾವಾಡ್ ಜೆಪ್ಪೋಡವು ಉಲಾಯಿ ಪ್ಲಾಸ್ಟಿಕ್ ಗಮ್ಮತ್ತವು ಯಾನ್ ಕತ್ತೆ ನೈವಣ್ಣೆ ಧೈರ್ಯೋಡು ಮೆಚ್ಚಿ ಇರಡೆ ಬಂದು ಓಕೆ ಏರೆಗಳವಂತೆ ದೇವೇರು ತೂವ ನಿನ್ನ ಕೋಣೆಚ್ಚಿ ದೇವೇರು ಬಿರ್ಕೆಡ್ ವಾಮೇಟ್ಲೆ ದಕ್ಕೊಂದು ಹೋಗ್ತೇರು ಅವು ನಮ್ಮ ಕಬಡ್ದೊಳಗೆ ಕುಲ್ಲುಂಡಲ್ಲ ಆ ಸೀಕಡೆ ಆಗಿ ಮರಣ ಬರೆತ್ತಂಡ ಏರೆಲ್ಲ ದಾಳ ಮಾಡ್ತಾರೆ ಅಪ್ಪಿಚ್ಚಿ ಅಲ್ತ ಪಕ್ಕ ಏನನ್ನ ಆತ ಎನ್ನ ಆತ್ಮೇರ್ ಮತ್ತೆ ದೆತ್ತು ಏನ ಲೆತ್ತು ಅಂತಿನಾಗಲು ಏನ ಲೆಪ್ಪಡ ಬಿಡ್ತೇವೆ ಕೊರೋನಾದ ಕೋಡಿಗೆ